ಸೊ ini ಜೈ ಸಿನಿಮಾ ರೂಪೇಶ್ ಸರ್ನ ಸಿನಿಮಾ ತೂದು ಬಂದ ಮಸ್ತ್ ಖುಷಿ ಅಂದ್ರೆ ಅವಳು ಫಸ್ಟ್ ಸಿನಿಮಾ ತೂಯಿನೆ ಎಸ್ಪೆಷಲ್ ದಾದ ಬಂದ ಬಾಲಿವುಡ್ ರೇಂಜ್ ಈ ಸಿನಿಮಾ ಬೈದಿದ್ದು ಆಯ್ತಾ ಬಾಲಿವುಡ್ ಆಕ್ಟರ್ ಬತ್ತು ಮಾಡ್ತಿದ್ದೆ ಈ ಸಿನಿಮಾ ಪಕ್ಕ 100 ಡೇಸ್ ಬಲಿಕೊಂಡು ಆಲ್ ದ ಬೆಸ್ಟ್ ಜೈ ಬಾರಿ ಸೂಪರ್ ಸಿನಿಮಾ ಜೈ ರೂಪೇಶ್ ಡೈರೆಕ್ಷನ್ ಬಾರಿ ಸೂಪರ್ ಇತ್ತು ಮ್ಯೂಸಿಕ್ ಎಂತ ಮಸ್ತ್ ಖುಷಿ ಅಂದ್ರೆ ಅದು ಕ್ಯಾಮರಾ ವರ್ಕ್ ಟೋಟಲಿ ಒಂದು ಸ್ಕ್ರೀನ್ ಪ್ಲೇ ಬಾರಿ ಸೂಪರ್ ಸುನಿಲ್ ಶೆಟ್ಟಿ ಎಂಟು ಬಾರಿ ಖುಷಿ ಸೌಂಡ್ ಕೇರೊಂದು ನಾಲ ಬಂಡ್ರಜ್ಜಿ ಸೌಂಡ್ ಕೇರೊಂದುಂಡು ಆತ ರೆಸ್ಪಾನ್ಸ್ ಉಂಡು ಈ ಒಂದು ಫಿಲ್ಮ್ ಯಾನ ಉಲ್ಲಾಸ ಪನ್ಪಡೆ ಇಂಕೊಜಿ ಎಲ್ಲ ಪಾತ್ರ ಸಿಕ್ಕದ ಅವೇನ ಪುಣ್ಯ ಈ ಪಿಕ್ಚರ್ ನಿಕ್ಕೆ ಖಂಡಿತವಾಗಿ ತೂವಡೆ ಸೂಪರ್ ದಯಪನ ರೂಪೇಶ್ ಶೆಟ್ನ ಫಿಲ್ಮ್ ಅಂಚೆತ್ತುಂಡು 100% 200% 100 ಡೇಸ್ ಪಕ್ಕ ನಮ್ಮ ರೂಪೇಶ್ ಶೆಟ್ಟಿ ಒಂಜಿ ಬಾರಿ ಬಿಗ್ಗೆಸ್ಟ್ ಮೂವಿ ಕೊರಲಿ ini ಮಾತು ವರ್ಲ್ಡ್ ವೈಡ್ ರಿಲೀಸ್ ಆಗ್ತದೆ ಈಗ ಆಯ್ತ ಸ್ಟೋರಿ ಒಂಜಿ ಪೊಲಿಟಿಕಲ್ ಸ್ಟೋರಿ ಕಾಮಿಡಿ ಬಂಜರ ತೆಲುಪುಲಿ ಬಂಜರ ಸೂಪರ್ ಸ್ಟೋರಿ ಟ್ರಾಜಿಡಿ ಎಂಡ್ ಆಗ್ತದೆ ಒಂಜಿ ಬ್ರಿಡ್ಜ್ ದ ಸ್ಟೋರಿ ಕೋಣ ತೆರಪಂಡ ಸೂಪರ್ ಅಂದ್ರೆ ಯಾಲ್ ಒಂಜೆಲ್ಲ ಪಾರ್ಟ್ ಮಾಡ್ರೆ ಅಂಜಾದೆ ತುಳು ಇಂಡಸ್ಟ್ರಿ ಸರ್ತಿ ಬಾರಿ ಗೌಚಿದ ಮಾತಾ ಇಡೀ ಜನಗಳಿಂದ ರೈಸದಿರ ಮಾತೆಲ್ಲ ಶೋಕದ ಮಾತೆಲ್ಲ ಬಂತು ಫ್ಯಾಮಿಲಿ ಬಂತು ಚೆನ್ನ ಮೂವಿ ಭಾರಿ ಶೋಕ ಸುನಿಲ್ ಶೆಟ್ಟಿ ಎಂಟ್ರಿ ದೀಪಕ್ ಶೆಟ್ಟಿ ವಿಲನ್ ಕ್ಯಾರೆಕ್ಟರ್ ರೂಪೇಶ್ ಶೆಟ್ಟಿ ಸೂಪರ್ ಮಲ್ದೇರಿ ಮಾತೆಲ್ಲ ಬದುಕುಲೆ ಬಂದ ಕೂಡ ಮಾತೆಲ್ಲ ಸೂದಿ ಸಪಡ ರೆಡ್ ಆಗ್ಬಿಟ್ಟ ಕೂಲೆ ಮಾತೆಲ್ಲ ಶೋಕಿತ್ತ ಮೂವಿ ಶೋಕಿತ್ತ ಮಾತೆಲ್ಲ ಬದುಕುಲೆ ಭಾರಿ ಒಳ್ಳೆ ಆಗಿದೆ ಸೂಪರ್ ಸೂಪರ್ ಮತ್ತೆ ಎಲ್ಲರ ಆಕ್ಟಿಂಗ್ ಸೂಪರ್ ಆಗಿತ್ತು ಪಬ್ಲಿಕ್ ಗೆ ಒಳ್ಳೆಯ ಮೆಸೇಜ್ ಇದು ಓಕೆ ನೈಸ್ ಜಯವಾಗಲಿ ಮಸ್ತ್ ಎಮೋಷನ್ಸ್ ಶೆಟ್ಟಿನ ಎಂಟ್ರೆನ್ಸ್ ಸೂಪರ್ ಜೈ ಮಾತೆಲ್ಲ